ಹೆಚ್ಚಿನ ಕಾಮಿಡಿ ಮಾರೆ. ನಮಸ್ಕಾರ ನಿಕೊಲ್ತು ಒಂದುಲರು V4 ನ್ಯೂಸ್ ದ ಮಕ್ಕರೆ ಮಕ್ಕರ್ ಸೀಸನ್ 2 ಮೈನ್ ಸ್ಪಾನ್ಸರ್ ಮುಕುಂದ್ MGM ರಿಯಾಲಿಟಿ powered by LED Zone and BDG Ganapati Pai Enterprises co-powered by Ocean Pearl Volkswagen Mangaluru Bokka Digital Planet ನಮ್ಮ ಇನ್ನಿತ ಮಕ್ಕರೆ ಮಕ್ಕರ್ ಸೀಸನ್ 2 ದ ಶುರು ತೈಗಿನ ಶುರು ಮಾಡ್ಕೊಂಡಿಲ್ಲ ನಿಕ್ಲಿನ್ ತೆಲಿಪಾದ ನಲಿಪಾಯರಿಗೆ ಬರೋದಿಲ್ಲರಿ ತೆಲಿಕೆದ ತೆನಾಲಿ ತಂಡ ಸೊ ಲೆಟ್ಸ್ ವೆಲ್ಕಮ್ ತೆಲಿಕೆದ ತೆನಾಲಿ ಆನ್ ಸ್ಟೇಜ್. ಒಲ್ಪೆ ಉಲ್ಪನೆ ಓಲ ಮಂಡ್ಯರದ ಓ ಮಸ್ತ್ ಆಟ್ ಉಂಡಿ ಒಲ್ಪೆ ಶಿಷ್ಯ ಮೂಲೆ ಅಲ್ಲ ಅಲ್ಲ ಯಾಕೆ ಓ ದಿಸ್ ಇಸ್ ಸ್ಲೀಪ್ ನೋ ನೋ ಡೆತ್ ನೋ ಯಾ ಸ್ಲೀಪ್ ಯಾ ಸ್ಲೀಪಾ ಯಾ ಸ್ಲೀಪ್ ಆತಿರ್ಲಿ ಒಂದು ಮಿನಿಟ್ ಹಲೋ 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 ಯಂಗ್ ಮ್ಯಾನ್ ಹಲೋ ಹಾ ನೋ ಯಂಗ್ ಮ್ಯಾನ್ ಓಲ್ಡ್ ಮ್ಯಾನ್ ಓಕೆ ಹಲೋ ಓಲ್ಡ್ ಮ್ಯಾನ್ ಹಲೋ ಓಕೆ ಎಡಮನ್ ಟೈಮಿನ ಮೇಲೆ ಗಂಟೆ ಗಂಟೆ ಪತ್ತಾಡಿ ಹಲೋ ಗಂಟೆ ಪತ್ತಾಂಡು ಗಂಟೆ ಪತ್ತಾಂಡು ಏನೋ ಅನ್ಪಾರ ಅಂದು ಪತ್ತಾಂಡು ಗಂಟೆ ಪತ್ತಾಂಡು ಅಂದೆ ಪತ್ತಾಂಡು ವರ್ಮಾಂಟಿಗೆ ಬೋತಾವುಡು ಬೇಲೆಗೆ ಬೇಲೆ ಗಚ್ಚಿ ಗಂಗಸರ ಪಂಚದೊಲೆ ಬೋತಾವುಡು ಯಾರಲ್ಲ ಮನಿ ಪಟ್ಟು ಪಾತೆ ಹೊಡ್ಚಿ ಅದರಲ್ಲಿಗೆ ಸಿ ಅದೇ ಈ ರಂಚಿನ ಡ್ರೈ ಬರ್ಬ ನೀರು ಬಾಡೋಡಿ ನೀರು ಬಾಡ್ದು ಬರೋಡು ಅಂದಿ ಮಾತಾರಲ್ಲ ಬನ್ಪೇರು ನೀರು ಬಾರ್ದು ಬರೋಡು ಊರ್ದಾಗುಲು ದೋಸ್ತಿನಾಗುಲು ಪೂರ ಬನ್ಪೇರು ಅದೇ ಹಾ ಪಕ್ಕ ನೀರು ಬಾಡ್ರಿ ಅಭಿಜೇರಿ ನೀರು ಬಾಂದಾವು ಗಾಡಿ ಫಡ್ಕೆಗೆ ಇರ್ಲಕ್ಕು ಕಿನ್ನಿ ಫುಡ್ ಪರ್ದೇಕ ಫುಡ್ಡ ನೀ ಹೌದಾದ ಮಲ್ದಿನಿ ಕಡ್ಲೆ ತಿನ್ನಿ ಒಂಜಿ ಅಂದು ನೀ ಒಂಜತ್ತು ಇಡೀ ಒಂಜಿ ಬಕೆಟ್ ತಿನ್ನೋಡು ಒಂಜಿ ಬಕೆಟ್ ಹಾ ತಿನ್ನೋಡು ಅಂದೆ ಅಂದೇ ಮಾತೆರ್ಲ ಬನ್ಪೇರೆ ಬಂಜರ ತಿನ್ನೋಡು ಕಟ್ಲೆ ಒಂಜಿ ಪಕೆಟ್ ತಿನ್ನೋಡು ಎಂದು ಮತ್ತೆ ಜನಕ್ಕುಲು ಪೂರ ಬನೊಂದುಲ್ಲೇರು ಒಂಜಿ ಪಕೆಟ್ ತಿಂದಾವು ಹೇಗೆ ಪಿತ್ತಿ ಅದು ಸಾಯ್ತು ಬೋಡಾವು ನಿಖಲ ಪೂರ ಅಂಚತ್ತಿ ಬರ್ರೆ ಬಲ್ಲಿ ಗೊತ್ತುಂಡೆ ನರಮನಿ ಬರ್ರೆ ಬಲ್ಲಿ ಕರ್ಲು ಪೋಪುಂಡು ಅಂದಿ ಮಾತೆರ್ಲ ಪನ್ಪೇರು ಪರ್ರ ಬಲ್ಲಿ ಮಾತೇರ್ ಪನ್ಪುನ ಬುಡ್ಲೆ ನಮ್ಮನ V4 ದ ಲಕ್ಷ್ಮಣರು ಏತ್ ಸರಿ ಬಂಡೇರು ಅಂದ ಪರ್ರ ಬಲ್ಲಿ ಕರ್ಲೊಟ್ಟೆ ಬುರುನು ಪರ್ರ ಬಲ್ಲಿಂದ ಏತ್ ಸರಿ ಬಂಡೇರ ಇರಕೇನ್ರ ಅಭಿಜ ಲಕ್ಷ್ಮಣರ ಪೂರಾಗೆ ಎಂಡಾವು ಪಾರ್ ಪನ್ಪೇರೆಂದು ವಾಸನೆ ನಮೂನಿನಾದನು ಬಂದ ಹಿಂದಿ ವಾಸನೆ ಒಂದು ಇರ್ ಮೀಪು ಜರ ಮೀಯೋಡಿಯೇ ನರಮನಿ ಮೀಯೋಡು ಶಾಲೆ ಜೋಕುಲು ಅಂಚಿಂಚಿ ವರ್ಣಪುರ ನಾತುಜೆ ಬಾಪ ಅಂದ ಬಸ್ ಸ್ಟ್ಯಾಂಡ್ ಮತ್ತೆ ಮಾತೆರ್ಲ ಬನ್ಪೇರು ಮೀಯೋಡು ಮಾತೆರ್ಲ ಅನ್ಪೇರು ಮಾತೆರ್ ಬನ್ಪುರ ಬುಡ್ಲೆ ಜೋಕುಲು ಸಮೇತ ಶಾಲೆ ಒಬ್ಬ ಜೋಕುಲ್ ಬಸ್ ಸ್ಟ್ಯಾಂಡ್ ನಟ ಉಂಟು ಅವೇ ಜೋಕುಲ ವನ್ಪ ಮಾಮ ಮೀಯೋಡು ಜೋಕುಲ ವನ್ಪ ಬಗ ಮೀಯರ ಅಭಿಜ ಜೋಕುಲ ಪೂರಾಗೆ ಎಂಡಾವು ಯಾನ್ ಮಲ್ಲಗುಲು ಬನ್ಪುರನೆ ಕೇನುಜಿಗೆ ನಾನು ಜೋಕುಲು ಬನ್ಪುರ ಕೇನ್ವೇನೇನೆ ಇರಗಂದ ಜಾನ ಹಲೋ ಒಂದೊಂಜಿ ಕೇಳಿ ಎಟ್ರ ಸೋಲು ಅರ್ಪುಣು ತೂಲೆ ಎಂಡ್ರಸ್ ಎಂಟ್ರಸ್ ಹತ್ತಿ ಡ್ರೆಸ್ ಡ್ರೆಸ್ ನೆಟ್ಟೆನೆ ಬರ್ಪುಣಿಗೆ ಆಯ್ತವಲ್ಲ ಒಂದು ಅಡ್ರೆಸ್ ತುಕ ಕರೆಕ್ಟ್ ತೂಪ ಅಂತೆ ಎರಡರಲ್ಲಿ ನಾಲ್ಕು ಆರರಲ್ಲಿ 12 ಯಾನಿರಡ ಮಗ್ಗಿ ಬಂದ್ರೆ ಬನ್ನಿ ಹತ್ತು ಅಡ್ರೆಸ್ ಅವೇ ಅಡ್ರೆಸ್ ಒಂದು ಎಂಜಿನ ಬರೀತೆ ತುಲ ನೀಟ್ ಇರ ಇಂಗ್ಲಿಷ್ ವರ್ಪುಜ ಮಾರೆ ವಾ ಸಾವಿರ ಜನ ಇರು देखिए इंग्लिश वर्ब जनपुनु इंग्लिश इंग्लिश जाने बरंदे तुक ओ शे ದಾದಂಡಿ ದುಂಬತ್ತನ್ನಮ್ಮ ನಿಕ್ಲೊಂದು ಚೂರು ದುಂಬತ್ತರ ಮಿಸ್ಟೇಕ್ ಮಾಡ್ತಾರೆ ನಾನು ಪಂಡಿಗೆ ಡ್ಯಾನ್ ಅಲ್ಪನ ಕೇನ್ ಗಂತ ತುಂಬ ಇದ್ದಾರೆ ಹಿಜ್ಜ ಪಿರಬೋಯನಾ ಚೂರು ಬಿರ ಇಜ್ಜಿ ತುಂಬ ಇದ್ದಾರೆ ಪಂಡ ಅಲ್ಪನ ಪಂಡ ಕೇನ್ ಗಂತೆ ಗೊತ್ತು ಹಿಂದೆ ಪತ್ತಲ್ಲಿ ಅಡ್ರೆಸ್ ಪತ್ತಲ್ಲಿ ಉಜ್ಜಿ ಬೇಲ ಅಲ್ಪಲಿ ನಿಕ್ಲು ದಾದನ ನಾನು ಪನ್ನೆ ಕರೆಯತ್ತಿಗೆ ನೋಡು ಸರಿ ಇತ್ತ ಲಾಕಿ ಲಕ್
ಬೋಡಿಪವನಿ ಜನ ಯಾಕ್ಯಾರ ಕುಲ್ಲೆ ಪನ್ಪೇನು ಕುಲ್ಲೆ ಅಡ್ರೆಸ್ ಅವೇ ಪನ್ಪೆ ಕುಲ್ಲೆ ಕುಲ್ಲಿಯ ನಿಗುಲಿತ್ತ ಒಂಚಿದ್ದು ಬರ್ತೀನಿ ಎಂಗುಲು ಅಂಚಿದ ಅಂಚಿದ್ದು ಅಂಜೆ ಬರ್ತೀನಿ ಅದು ಹಾಂ ನಿಗುಲು ಮುಲ್ತಿತ್ತ ಸ್ಟೇಟ್ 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 ಬೋಲಿ ಸ್ಟ್ರೈಟ್ ಹೋದು ಸ್ಟೇಟ್ ಪೋದು ನಿಗ್ಲೆಗೊಂಜಿ ಒಂಜಿ ಕಟ್ಟ ದಿಕ್ಕೊಂಡು ಅವಲೆ ಮಂಜೊಲ್ಲ ಕಟ್ಟ ದಿಕ್ಕೊಂಡು ಮಂಜೊಲ್ಲ ಕಟ್ಟೆ ಅಲ್ಪನೆ ಅವಲೆ ಅಲ್ಪ ಕಟ್ಟಡ ಒಂಚೂರು ಕುಲ್ಲಿ ಒಂಜಾರ ಕಿಲೋಮೀಟರ್ ಅವು ಒಂಜಿ ಕಟ್ಟೆ ಅಲ್ಪ ಒಂಚೂರು ಕುಲ್ಲಿ ಎಂಚಿನೆ ಒಂದು ಲೂಡದ ಕಟ್ಟೆನೆ ಗುಲ್ಲರೆ ಅದತ್ತು ಒಂಜಾರ ಕಿಲೋಮೀಟರ್ ಬೇಕು ಒಂದಿಗ್ಲೆ ಸಾಕಾಪಡು ಒಂಚೂರು ಕುಲ್ಲಿ ಕುಲ್ಲೆ ಕುಲ್ಲೆ ಒಂದು ಲಕ್ಕಿ ಅರ್ತೆ ಅವಲತ್ತ ಇತ್ತ ಕುಲ್ಲಿ ಕುಲ್ಲಿ ಲಾಕದ ನಿಗುಲು ಬೊಕ್ಕ ಅಲ್ಪ ಅಂಚಿಂಚಿದಾಲ ಅಲ್ಪಂಜಿ ಲೆಫ್ಟ್ ಉಂಡು ಒಂಜಿ ಒಂಜಿ ಲೆಫ್ಟ್ ಉಂಡು ಬೊಕ್ಕ ಒಂಜಿ ರೈಟ್ ಉಂಡು ರೈಟ್ ನಮ್ಮ ಒಂಚು ಬೋರ್ಡು ಒಂಚಿಲ ಬೋರಲ್ಲಿ ಬೊಕ್ಕ ಸ್ಟೇಟ್ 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 ಪೋನಗೊಂಜಿ ಪೆಲತ್ತ ಮರ ದಿಕ್ಕುಂಡು ಅವಲೆ ಅಲ್ಪನೆ ಪೋಯ್ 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 ಒಡೆ ಒಂದು ಒಂದು ಅಲ್ಪ ಒಂದು ಒಂದು ವಾರ್ಡ್ ನಂಬರ್ 2 ಹೆಜ್ಜೆ ಒಂದು ಆ ವಾರ್ಡ್ ಹತ್ತವು ಪೆಲತ್ತ ಮರ ಬಿಡ್ಲಿ ಬೇಲತ್ತ ಮರ ಬಿಡ್ಕ ಹಾ ಅಲ್ಪ ನಿಗ್ಲೆಗಂಜಿ ಮಣ್ಣದ ಮಾರ್ಗದ ರೋಡ್ ದಿಕ್ಕೊಂಡು ಮಣ್ಣದ ಮರ ಮಣ್ಣದ ಮಾರ್ಗ ಐಕ್ ಮಿನಿ ಬೆಲ್ಕುಲ್ ಓಡ್ಚಿ ಅಲ್ಪ ಸ್ಟೇಟ್ ಬೋಳಿ ಸ್ಟೇಟ್ ಪೋನಾಗ ನಿಗ್ಲೆಗೊಂಜಿ ಪಚ್ಚ ಗೇಟ್ ಒಂಜಿ ಇಲ್ಲಿ ದಿಕ್ಕೊಂಡು ಪಚ್ಚೆ ಗೇಟ್ ಅಲ್ಪನೆ ಅವು ನಮ್ಮ ಲೊಕೇಶನ್ದ ಅಲ್ಪ ಬರ್ಬೋದು ದಾಯ ಪಣ್ಣಗೆ ಮಸ್ತ್ ಜನಕ್ಕೆ ಪೋಯ್ನೇನ ಮಾರೆ ಮಗುಲು ಪಾಡೆ ದುಂಬುದಗಲ್ ನಂಜಿ ಗಾದೆಂಡು ಊರಿಗೆ ಬತ್ತನೆ ಬಾರಿಗೆ ಬರಂದೆ ಕುಲ್ಲೇನ ಎಂತೊಂಚೂರು ಉಂಡ ಮಾರೆ ಸೆ ಬಸ್ ಸ್ಟ್ಯಾಂಡ್ ಪುರ ಉಂಡ ನನಗೆ ಲಿಜ ನಂದು ಅಬ್ಬ ಎಜ ಮುಲಿ ಪಡಂದು ಆತ ಅಯ್ಯ ಒಲ್ಪೆ ಇಡೇಗೆ ಬತ್ತಿರದ ಪಿರಣಮ್ಮ ಕೂಡ ಇಡೇಗೆ ಬರ್ತೀನ ಇಂಚಿನ ಅಡ್ರೆಸ್ ಕೊಡ್ತೀನಿ ಜನ ಹಲೋ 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 ಸ್ಟ್ಯಾಂಡ್ ಅಪ್ ನಮಸ್ಕಾರ ಅತಿ ಈ ಅಡ್ರೆಸ್ ಹೋಲ್ತಾ ಬನ್ನಿ ಕೂಡ ಇಡೇಗೆ ಬರ್ತೀನತ್ತೇನಮ್ಮ ತತ್ತಿನ ತಪ್ಪಂದೆ ತಪ್ಪಂದೆ ಸೈ ಪುಂಡ ಬೊಕ್ಕ ಪಂತೆ ನಾನು ಸರಿ ಕಟ್ಟು ತುಕ ಓ ಒಂದು ಏನು ಬುಧಾರ ನೀನು ATP ಶೇಖರ್ నీకులు పండ్రిద్దా మరి ఏటీపీ సేకరణిల్లకింది ఇంత మెత్తని ఏటీపీ సేకరణిల్లు నీకల్లా కన్ను పురాదనా ಒಲ್ಪೆ ఏటీపీ సేకరణిల్లు అవులేత వాళ్ళు అవే ఏటీపీ సేకరణ ఎదురుదా బొక్క నీకులు మరి ಒಟ್ಟಾರೆ ಸರಿ ಕಟ್ಟು ಪನ ಅಂದೆ ಊರುಡಿ ತಿರುಗಿ ಬರ್ತಿಲ್ಲ ಕಮಲ್ತಾರತಿ ಮಲ್ಲೇಜ್ ಹೋದ ವರ್ಷ ತೊಂದ್ರೆ ಅಜ್ಜಿ ಏಟಿಪಿ ಸೇಕರಣೆ ಅವೇ ಅವೇನಾ ಪೊಯ್ ಪೊಯ್ ಬಲೆ ಪೊಯ್ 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 ದಾದೆ 5 ರೂಪಾಯಿ ಕೊರ್ರು ದೇಗ್ 5 ರೂಪಾಯಿ ದೇಗಿ ಅಡ್ರೆಸ್ ಮನ್ನೇಕು ಅಡ್ರೆಸ್ ಮನ್ನಿಗೆ 5 ರೂಪಾಯಿ ಮಾರೆ ಬೊಕ್ಕ ಇದು ರಿಕ್ಷಾದಾಗಲು ತೆಲಸೋ ಪುಂಡಾಡಿ ಸೇಕರಣ ಇಲ್ಲ 100 ರೂಪಾಯಿ ಅನ್ಪೀರು ಎನ್ನ 5 ರೂಪಾಯಿ 5 ರೂಪಾಯಿ ಎಂಚಿನ 5 ರೂಪಾಯಿ ಎಂಚಿನ ಅನ್ನಾಗ ಪಂತಿದ್ದೇನೆ ಅಡ್ರೆಸ್ ನಿಗ್ಲೇನು ಅಂಚಲ ನಿಗ್ಲೆಗೆ ಅದು ಏಟಿಪಿ ಸೇಕರಣೆಗೆ ಲೆಸೊಂಬೋದು ಯಾನೇ ಬಿಡೋಡುಂದಂಡ ಒಂಜಿ ಹೆಲ್ಪ್ ಇರ ರಿಕ್ಷಾ ಉಂಡೆ ರಿಕ್ಸೆಜ್ಜಿ ಬೊಕ ಏನು ಕೈಟ್ ಬತ್ತಲ್ಲ ಲೆಸೊಪ್ಪೆ ಪೊಯ್ ಎಂಚಿನ ಕಣ್ಣು ತೋಜ್ಜೆ ಎಂಕಲೆ ಕೈಟ್ ಬತ್ತಲ್ಲ ತವಾರೆ ಒಂದು ಏಟಿಪಿ ಸೇಕರಣೆ ಬೋಪು ನೆಂಕುಲು ಏಟಿಪಿ ಸೇಕರಣೆಗೆ ಪೋಲಿ ಸೇಕರಣ ಬಲ್ಲಿ ಯಾನ್ ಕಡ ಬುಡ್ನಿ ಅಲ್ಲಿ ಎಂಚ ಸೇಕರಣ ಬಲ್ಲಿ ಯಾನ್ ಕಡ ಬುಡ್ನಿ ಅಲ್ಲಿ ಈರ್ ಬನ್ನೆ ಪೂರ ಕೇಂಡಾವ್ ಅಣ್ಣ ಹಲೋ ಹಲೋ ಅಜ್ಜಿ ಇದ್ದೀರಾ ಅಂತ ಹಲೋ ಅಣ್ಣ ಹಲೋ ನಮಸ್ಕಾರ
ಕುಲಿಯ ಡಾರ್ಲಿಂಗ್ ಕೋಮೋಡ್ ಕುಲ್ಲೋಣ ಕೊಮಡತ್ತೇವ್ ಸೀಟ್ ಕುಲಿಯ ಸೀಟ ಮುಲ್ತ ಅಂಚೆನೆ ಕೊಮಣದಲ್ಲೇ ಕಾನಿ ಅಂದ ರಡ್ಡೆಗ್ಲು ಯೂಸ್ ಆಪುಂಡು ಮೊಕ್ಕಲ ಬರ ಎಲ್ಲಿಲ್ಲ ಅಣ್ಣ ಈದದೆ ಜೆಸ್ಗೊಬ್ಬನೆ ಅಂಜದಣ್ಣ ಬಗೆಜನ ಒಂದು ಅಡ್ರೆಸ್ ATP ಶೇಖರ್ ಈರ್ದಾದೆ ಅಣ್ಣ ಬೊಜ್ಜದಾಗ ಬರ್ತಿಲ್ಲಕ ಬರ್ತಾರೆ ಎನ್ನಡೆ ಬರ್ತದೆ ಎಂಕೆ ಅಡ್ರೆಸ್ ತೋಜ ಪವನಿ ಬುಡ್ಲೆ ಪಾಪ ಕಂತೋಜ್ಜಿ ಕನ್ನಡಕ ಒಳಗಿಂದ ಕಾಣುತ್ತಿದೆ ಈ ಅಂದ ಹಣ್ಣು ತೋಜಿನ್ಯ ಪದ್ಯ ಬಣ್ಣ ಗೊತ್ತಾವುಜ ಪದ್ಯ ಬಾಯಿಲ್ ಬನ್ನಿ ಕನ್ನಡ ಹತ್ತದ ದೇ ನಡತ ಬಚ್ಚುನಿ ಬಡ ಒಂದುಂಡು ದಾದ ತಿಂಡಿ ತಿಂತೀರಿ ಜೋಯ್ಪ್ಲೆ ಬಡ ಬುಣಿ ಜನ ಪೆಟ್ಟದ ಮಾರ ಇದೆ ಇಜ್ಜವ ತಿಂಡಿ ತಿನ್ಬೇಡಿ ಇರಲ್ಲ ಬೆಚ್ಚ ಅಂದ? ಇಜ್ಜಿ ತಿಂಡಿ ತಿನ್ಬೇಡಿ ಇರಲ್ಲ ಬೆಚ್ಚ ಬಡ ಒಂದುಂಡು ಇಪ್ಲೆ ತಿನ್ನು ತಿನ್ನು ಬರ್ಚಿ ಇರ್ತಿಲ್ಲ ಹೆಂಗೆ ಬಂಜಿ ಫುಲ್ ಆಡು ನಾತ್ ಬಕ್ಕ ತೂದೆ ಫುಲ್ ಆಡು ಆತ ಅಲ್ಲಿ ತೀಲೆ ತೀಲೆ ಜನ ಸಮಯ ಜನ ಅಂತ ಅಣ್ಣ ಮುಟ್ಟಿಯಾರೆ ಇಜ್ಜಣ್ಣ. ಇಜ್ಜಿ ಬೊಗ ತಿರ್ಕದಂಡು ಅದಕ್ಕೆ ಸಾಕಣ್ಣ ಅಂತ ತಿರು ಜತ್ತಿನ ನಂದು ಎಂಜಿನ ನರಮನೆ ಜೈನೆ ಸಾಕ ತಿರ್ಗದು ಬೆಪ್ಪರೆ ಅಣ್ಣ ಹೌದಾನೆ ಮುಚ್ಚಿನ ಅವು ಕಿಲಂಜಿಗುಲು ಮಾತು ಆಲ ನೈಕ್ ಮುಚ್ಚಿನ ಮಾರ ನೇರ ಹೆಂಗಾರ ಬೇಕಾರಿ ಒಂದು ಅಣ್ಣ ಹಾ. ಇಡ ಕೇನೋಡು ಅಂದೇ ಏನು ಅಂಗಾರ ಬಲ ದರ್ಶನ ಉಂಟು ಎಂಚಿನೇ ಅವತ್ತಿ ಪ್ರಶ್ನೆಗೆ ಏನ್ರ ವೈದಿನತ್ತಿ ಬಗೆಂಜಿನೆ ಒಂದು ATP ಶೇಖರ ಅವು ATP ಬಣ್ಣದ ಅದಣ್ಣ ಅಡ್ರೆಸ್ ಏನೋ ಗುಡ್ ಕ್ವೆಶನ್ ATP ಬಂಡ ಹಾ. ಎನಿ ಟೈಮ್ ಪೆಟ್ಟಿಸ್ಟ್ ಅಂದ ಯಾನ್ ಏಪ ಪೆಟ್ಟು ಮಲ್ಪೆಂದು ಎಂಕೆ ಗೊತ್ತಜ್ಜಿ ಓಹೋ ಯಾನ್ ಬೆಚ್ಚ ಆಪುಜಿ ಹಾ. ಬೆಚ್ಚ ಅಂಡ್ 24 ಗಂಟೆ ಕೊಡು ಚಪ್ಪೆ ಅವರೆ ಅಂದ ನಾನು ಥರ್ಮಾಸ್ ಇತ್ತಿಲೆಕ್ಕ ಅದೇ ಇರಣಿ ಏರ್ಲ ಕೊನವಲಿ ಬೆಚ್ಚೆಪ್ಪುಡತ್ತೆ ತರ್ಮ ಕೊನಲೆಕ್ಕ ಧರ್ಮಸ್ಥಳಕ ಬಂಡ ಆರು ಪತ್ತೆರಂಜನೆ ಅಲ್ಲಿ ಅವು ಇಪ್ಪಡಣ್ಣ ಅವು ಮುಚ್ಚೋಡಿ ಸಾರಿ ಏರಿಯಾ ಅವು ಏರಿಯಾ ಮಿಸ್ಸಸ್ ಅವು ಏನ ಬಡಿದಣ್ಣ ಉದಾರಂಜ ಮೋನಿಕಾ ಮೋನಿಕಾ ನಂದು ಅಪ್ಪೇನಾ ಕೋನಿಕಾ ಇದು ಫೋಟೋದ ಅಂಗಡಿ ಒಟದ ಅಂಗಡಿ ಎತ್ತಿ ಬಗ ಉದರ್ ಪುದಾರ್ ಅಮೇರ್ನ ಚಿಂಗ್ಲಿಕ ಮುಲ್ಪ ಕಾರ್ ಇಡ್ತಾರೆ ಅತ್ತೆ ಅತ್ತಿ ಅಮೆರಿಕದಾರ್ ಅಮೇರಿಕಾ ಆರ ಬುಧರ್ ಎಂಚ ಅಂದಂದು ದಿಸ್ ಇಸ್ ATP ಶೇಖರ್ ATP ಶೇಖರ ಯಾ 1 ಸೆಕೆಂಡ್ ವಾಟ್ 1 ಸೆಕೆಂಡ್ ಶೇಖರ್ ಲೈಕ್ ಯು ಇಂಜಿನೆ ಅವಸ್ಥೆ ಇಂಜಿನೆ ಮೂಲನ ಕಣ್ಣನೆ ಜೀವ ಪೋಲೆ ಕುಡಂಜೆ ಕರೆಂಟ್ ಅಲ್ಲ ಒಂದು ಮತ ಅಮೆರಿಕಡ್ ಕಾಮನ್ ಒಂದು ಮತ ಅಮೆರಿಕಡ್ ಕಾಮನ್ ಅಂದ ಹಾ ನೆಕ್ ಅಮೆರಿಕಡ್ ಪಚ್ಚೋಡಿ ಒನ್ ಪೇರ್ ನೆಕ್ ಅಮೇರಿಕೋಡು ಪಚ್ಚೋಡಿ ಪಚ್ಚೋಡಿ ಒನ್ ಪೇರ್ ಮಂಜಾನ ಬಲ್ದಿ ಮುಂದಾದೆ ನೆಕ್ ಇಂಡಿಯಾಡು ಚರ್ಮುರಿ ಒನ್ ಪೇರ್ ನಿಗಲ ಪಚ್ಚೋಡಿ ಇತ್ತು ನಿಗಲ ಚರ್ಮುರಿ ಉಂಡೋ ಮತ್ತೆ ಇನ್ನೊಂಜುಂಡು ಈ ಬೇಲ್ಪುರಿ ಟೆಪ್ಪು ಪೋದೆ ಕುಲ್ಲದೆ ಯು ನಾಟಿ ಶೇಖರ್ ಒಂದು ಗ್ಯಾಸ್ ತಂಡೆ ಪೋಯ್ಲಕ್ಕ ಅದೇ ಟೇಕ್ ಇಟ್ ಥ್ಯಾಂಕ್ ಯು ಓಕೆ ತಾನೆ ಬತ್ತಿಂದಾನೆ ಬತ್ತಿಂದ ಆಲೇಜಣ್ಣ ಒಂಜಿ ಡೀಲ್ ಇತ್ತು ನನ್ನ ಹಾಂ ಡೀಲ್ ಇತ್ತು ಅಣ್ಣ ಡೀಲ್ ಹಿಡ್ದು ದುಂಬು ಹಾಂ ಈರ ಒಯ್ಕ್ ಏತೈತೆ ರೇಟ್ ಹೆಂಗ್ ಬೋಡು ഞാൻ അതെ മീൻ മാറ കുല്തി നന്ദമ്പേ വൈകോയ്ക്ക് ರೇಟ್ ಬಂದ್ರೆ ಅಂಚತ್ತಣ್ಣ ಬಗೆഞ്ഞ ಹೆಂಗೊಂದು ಮೆನು ಬೋಡಿತ್ತು ಮೇನೇಜಿನ ಏನು ವಿಷಯ ಬನ್ನಿಯ ಅದೊಂದು ಈರ ಮಂಡ್ಯದೆತ್ತಿನೈಕೆ ಇತ್ತು ಮಂಡ್ಯದೆತ್ತನೇക്ക് 2 ಲಕ್ಷ ಮಂಡ್ಯದೆತ್ತಿನೈಕೆ 2 ಲಕ್ಷ ಕೈದೆತ್ತಿನೈಕೆ ಒಂಜಿ ಕೈക്ക് 1.5 ಲಕ್ಷ ಒಂಜಿ ಕೈಕು 1.5 ಲಕ್ಷ ಕಾರ್ದೆತ್ತಿನೈಕೆ ಒಂಜಿ ಕಾರಿಗೆ 1.25 ಲಕ್ಷ 1.25 ಲಕ್ಷ ಬಿರೇಲ್ ದೆತ್ತಿನೈಕೆ ಬಿರೇಲ್ ದೆತ್ತಿನೇക്ക് ಒಂಜಿ ಬಿರೇಲ್ಗೆ 50,000 ಒಂಜಿ ಬಿರೇಲ್ 50,000 ಕುಜಾಲ್ ದೆತ್ತಿನೈಕೆ ಕೂಜಾಲ್ ದೆತ್ತಿನೇക്ക് ಕೂಜಾಲ್ ದೆಪ್ಪರ್ ಸೆಲೂನ ಬೆನ್ನ ಹೆಂಗೊಂದು ಮೆನು ಬೋಡಿತ್ತು ನಾತಿ ಬದಲಿ ಆತ ಒಬ್ಬರು ಕೇಳಚ್ಚು ಕೂಜಲ್ದ ಆತದ್ ಗರ್ವಾಲ್ ಬೋಡಿ ಸಾರಿ ಸಾರಿ ಇಲೆಂಜ ಮನಿಯ ಡೀಲ್ ದಾಲ ಜನ ಹೆಂಕೊರಿ ಬಾರಿ ಉಪದ್ರ ಬರೋಂದಿಲ್ಲ ಅಂದ ಯಾರು
ದಮ್ಕಿ ಕೊರೊಂದುಲ್ಲೆ ಅವರಿ ಏರಿಯಾ ಎಪ್ಪೆ ದೀಪೆ ಅಂತ ఆయన ಗುರ್ತ ಇರೆ ಗುಂಡನ್ನ ಏರು ಇರೆ ಗುರ್ತ ಉಂಡ ఆయన ಮರಣಿ ಪೇಪರ್ ಬತ್ತಿತ್ತಂದ್ರೆ ಏನ್ ಅಂದು 3 ಜನ ಕೆಸಿಡಿ ಪಡಿದಿನಿ ಓಲು ಪಡಿಬಿದ್ರೆಡಿ 3 ಜನ ಗೊತ್ತು 3 ಜನ ಐಟ್ ಖಾಲಿ ಒರಿ ಅರೇಜಿ ವಾಡುಲ್ಲಿ ಅನ್ನ ಈರ್ ದಾದ ಮಲ್ಪೊಡು ಬನ್ನಾಗ ಎಂಚ ಹಾಕೊಡು ಬನ್ನಾಗ ಎಂಚ ఆయన ಗುರ್ತ ದಿಕ್ಕರವಲ್ಲಿ ಆ ನಮನೆ ಹಾಕೊಡಿ ಎಂಚ ఆయన ಗುರ್ತ ದಿಕ್ಕರವಲ್ಲಿ ಆ ನಮನೆ ಹಾಕೊಡಿ ಯಾನಾಗ ಆಕಾರ ಬೋನಾಗ ಆಯ ಸಿಡಿ ಹಂಗ ಮೇತಾಡ ಎನ್ನ ಗುರ್ತ ಎರೆಗ್ಲ ದಿಕ್ಕುಜಿ ಮಾರಿ ಸಾಯ್ತು ಹೊತ್ನೆ ದೂರೋಡು ಕೂಚಿನ ಮತ ಬನೋಡ್ಚಿ ಕೈಟ್ ಹಾಕೋಣ ಬನೋ ಈ ಓಲಿ ಪುಣ್ಯ ಯಾನ್ ಅಮೇರಿಕಡ್ ಉಂಡ ಅಮೇರಿಕಾಡ ಅಮೇರಿಕಾಡ ಓಲಿ ಪುಣ್ ಅಮೇರಿಕಡ್ ವಾಷಿಂಗ್ಟನ್ ಓ ದೇವರೇ ವಾಷಿಂಗ್ ಮೆಷಿನ್ ಎಂಚ ಗುಲ್ವೆ ವಾಷಿಂಗ್ ಮೆಷಿನ್ ಅತ್ತ ವಾಷಿಂಗ್ ಮೆಷಿನ್ ಗುಲ್ಲರ ಹೆಂಗುಲೆಂಜ ಮಂದ್ರಿ ವಾಷಿಂಗ್ಟನ್ ಅವು ಅಮೇರಿಕದ ಗೊತ್ತಾ ದುಂಬು ವೆಲ್ಲಿಂಗ್ಟನ್ ಅಂದಿತ್ತು ಊರುಡು ಅಂಜ ಅವು ಗಂಗಾಸರ ಅತ್ತ ಒಂದು ಊರು ಅವಳು ವಾಷಿಂಗ್ಟನ್ ಯಾನ್ ಡಿಸಿ ಅನ್ನಂದು ಹೇರಿ ಅನ್ನಂದು ಅಮೇರಿಕ ಡಿಸಿ ಅಂದ ಡಿಸ್ಟ್ರಿಕ್ಟ್ ಕಲೆಕ್ಟರ್ ಹತ್ತಪ್ಪ ಬಕ ಡ್ರೈನೇಜ್ ಕ್ಲೀನಿಂಗ್ ಮಗ್ಗ ಡ್ರೈನೇಜ್ ಕ್ಲೀನರ್ ಮೂಲು ಶಾರ್ಟ್ ಕಟ್ ಡಿ ಸೇತ ಅವಳು ನಾದು ಊರು ಅಂತನ ಮಾತ್ರ ಪರಿಮಾಲೆ ಎತ್ತ ಅವ ಎಂಚೇನೆ ಅಣ್ಣ ಕಾಸೆಡ್ಡೆ ಪೊಡದ ಕಾಸು ಬಾರಿ ಎಡ್ಡೆ ಪಕಳ್ಳಲ್ಲ ಈರು ಪಂಡ ನಂಬೇರಣ್ಣ ಎಣ್ಣ ಅಮ್ಮೇರು ಭಯಂಕರ ಕಾಸ್ತಾರು ಅಂದ ಕೋಟ್ಯಾಧಿಪತಿ ಗೊತ್ತುಂಡೆ ಕೋಟ್ಯಾಧಿಪತಿ ಸಾಬಾತಿರ್ದಿ ಎನ್ನಮ್ಮೇರು ಕೋಟ್ಯಾಧಿಪತಿ ಅಣ್ಣ ಎನ್ನಮ್ಮೇರು ಗೊತ್ತುಂಡ ಮಿಲಿಯಾಧಿಪತಿ ಮಿಲಿಯಾಧಿಪತಿ ಕಮ್ಮಿ ಎನ್ನಮ್ಮೇರು ಕೋಟ್ಯಾಧಿಪತಿ ಮಿಲಿಯಾಧಿಪತಿ ಎನ್ನಮ್ಮೇರು ಕೋಟ್ಯಾಧಿಪತಿ ಎನ್ನಮ್ಮೇರು ಮಿಲಿಯಾಧಿಪತಿ ನಿಖಲ ರಡ್ಡು ಜನ ತಮ್ಮೆರಲ್ಲ ಎನ್ನ ಮೇರೆ ಮಲ್ಲ ಆರ್ ಗಣಪತಿ ಕುರ್ತ ಪೂಜಾರಿಗ ಬೊಕ್ಕದ ಬೊಕ್ಕ ಅದೇ ಅಂಜ ಅಣ್ಣ ಇರಂಜಿ ಬಾಯ್ದ ಅಡ್ಡೋಗು ಎಂಜ ಕುಂಟದಲ್ಲ ಅವಡ ಕುಂಟದಲ್ಲ ಅವನತ್ತಿ ಬಾಯ್ದ ಅಡ್ಡೋಗು ಒಂಜಿ ಬಾತ್ಯಾರ ಯಾವ್ದ ಗೊತ್ತುಂಡಿ ಈ ರೌಡಿಸಮ್ ಜತ್ತಿನ ಇಂಚ ಸತ್ಯ ನೋಡಿ ಎಂಕ್ ನಿಕ್ಕುಲು ಡೀಲ್ ಕೊರ್ರೆ ಬೈದಿನ 10 ಇಂಟರ್ವ್ಯೂ ಬೈದಿನ ಬಗ ಕೇಳಿ ಸರ್ ಬಾಯ್ದ ಬಾತೇರು ಜಾತಿ ಅಂಡಲ ಮಲ್ಲೆಜ್ಜಿ ಯಾನು ರೌಡಿಸಮು ದಯ ಬೈದೆ ಬಂದು ನಿಗಲೇ ಬಂಪೆ ಯಾನು ರೌಡಿಸಮ್ ಬರ್ರೆ ಬಲವಾಯಿನ ಒಂಜಿ ಕಾರಣ ಉಂಡು ಯಾಲ ಒಂಜಿ ಸಾಧಾರಣ ನರಮನೆ ಅದು ಬದುಕೊಂದಿತ್ತೆ ಈ ಆಟದಲ್ಪ ಕೋಲದಲ್ಪ ನೇಮದಲ್ಪ ಮತ ಚರ್ಮೂರಿ ಮಾರೊಂದಿತ್ತೆ ಒಂಜಿ ಘಟನೆ ಏನ ನೀನು ರೌಡಿಸಮ್ಗು ತರ್ಪುಡಾನ್ ಯಾನ್ ಎಂಗ್ಲ ಊರ್ದ ಬಾಕ್ಯಾಡು ದೇವ್ ಮತ್ಮೆ ಆಟ ಯಾನ್ ಚರ್ಮೂರಿ ಮಲ್ತ ಒಂದುಲ್ಲೆ ಒಂಜಿ 10 ಜನ ಜವಣೇರು ಬತ್ತಿರ್ ಬಂಡೇರು ಒಂಜಿ 10 ಚರ್ಮೂರಿ ಪಾಡ್ಲಿ 10 ಚರ್ಮೂರಿ ಪಾಡಿಯೆ 10 ಚರ್ಮೂರಿ ಕೊಡ್ದು 10 ನಿಮಿಷ ಆತಿಜಿ 10 ಜನ ಜವಣೇರು ಬತ್ತೀನಿ ನಿರ್ಮಳ್ ಹಾಕಿನಿ ಆಕಾರ ಬಲ ಏನ ಕಾರಣ ಯಾನ್ ಅಕ್ಲಿಗೆ 10 ಚರ್ಮುರಿ ಮಲ್ಪನಾಗನೆ ರಂಗಸ್ಥಳಗು ಮಹಿಷಾಸುರನ ಅಬ್ಬರದ ಪ್ರವೇಶ ಯಾನ್ ಮಹಿಷಾಸುರನ ಪ್ರವೇಶ ತುಯಿನಿ ಚರ್ಮುರಿಗೆ ತಾರದನ್ನ ಬದಲು ಚಿಮ್ನೆನ್ನ ಇದ್ದೀನಿ ఒక ಬುರ್ಪೆರ ಪಾಡಂದೆ ನಿರ್ಮಳ್ ಕೊಡ್ತೀರ್ ಆಯ್ಡ್ಬೇಕು ಇದೇ ಗೆಟಪ್ ಹಾಕೆ ಅಕುಲ್ ಹಾಕನಾಗ ಯಾನ್ ಹಾಕಿ ಅಕುಲ್ ಹಾಕಿ ಯಾನ್ ಹಾಕಿ ಅಕುಲ್ ಹಾಕಿ ಯಾನ್ ಹಾಕಿ ಅಕುಲ್ ಹಾಕಿ ಕಡೆ ಕಾಕು ಸೀದಾ ಬೋಯಿರ್ ಬಚ್ಚಿ ನಕಲಿ ಅಕುಲ್ ದಾದ ಹಾಕಿನಿ ಪೆಟ್ಟು ಬೊಬ್ಬೆ ఒక 10 ಜನ ಹಾಕನ ಪಿರಾಕಾರ ಅಪ್ಪಣೆ ದರ್ಶನ ಬೇ ಪಿರಾಕಾರ ಆಗ್ಲಿ 10 ಜನಕ್ಕೆ ಮಾತ ಎಂಚಿನೇ ಇರಣ್ಣ ಬಗದಾದ ಸ್ವಲ್ಪ ನೀ ಜೀವನ ಬೋಡತ್ತೆ ಅಂಚೆ ಈ ವೇಷ ಮಾಡ್ದುಗಳು ನೀನು ಬರ್ಪುಂಡು ಎಲ್ಲ ಡೀಲು ಮತ್ತು ಸೋಲಿ ಅವು ಒಂದು ಬಂದು ರೌಡಿಸಮ್ ಪೂರ ಅವೇಡ್ದು ಇರೇ ಗೋವಣ್ಣ ಬೇತೆ ಬಿಸ್ನೆಸ್ ಮಲ್ದಲ್ಲ ಓ ಬಿಸ್ನೆಸ್ ಓ ಅಣ್ಣಲ್ಲ ಒಂಜಿ ಬಿಸ್ನೆಸ್ ನೆತ್ತ ನಾಡುಟು ಒಂಜಿ ಬಿಸ್ನೆಸ್ ಮಲ್ತೇನ್ ಯಾಲ್ಲ ನಮ್ಮೆರ್ಲ ಪಾಟ್ನಾಡ್ ಬಸ್ ಬಾಡಿಯ ಕುಡ್ಲ ಟು ಮ್ಯಾಂಗ್ಳೂರ್ ಮ್ಯಾಂಗ್ಳೂರ್ ಟು ಕುಡ್ಲ ಒಡೆಗೆ ಕುಡ್ಲ ಟು ಮ್ಯಾಂಗ್ಳೂರ್ ಮ್ಯಾಂಗ್ಳೂರ್ ಟು ಕುಡ್ಲ ಬಸ್ ದುಂಪೋ ಪೂಜ ಬೇಗ ಕುಡ್ಲ ಟು ಮ್ಯಾಂಗ್ಳೂರ್ ಕುಡ್ಲ ಟು ಕಾರ್ಲ ಕಾರ್ಲ ಟು ಕುಡ್ಲ ದತ್ತು ನನ್ನ ಮಲ್ಲಜ್ಜ ಸ್ಟೇಟ್ ಬ್ಯಾಂಕ್ ನಮ್ಮೆ ಡ್ರೈವರ್ ಬಸ್ ഞാൻ ಕಂಡಕ್ಟರ್ ಬಣ್ಣ ಬಾಡಿ ಪಿದೆ ಸಂಬಳ ಕೊರ ಬಲ್ಲಿಂದ ಬಿಸ್ನೆಸ್ ಪ್ಲಾನಿಂಗ್ ಅಂಚ ಸ್ಟೇಟ್ ಬ್ಯಾಂಕ್ ಹಿಡಿದು ಬಸ್ ಬಿದಾಂಡ್ ಎಂಕ್ ಎಡಪದೌದ ಡೌನ್ ಒಂಜಿ ಜೈದೇನ ಗೊತ್ತುನು ಬಸ್ ಬಲ್ಟಿ ಬಸ್ ಎಂಚ ಬಲ್ಟಿ ಆಯ್ನಿ ಬಸ್ ಏನಾಮೇರ ಸಾವುಡ್ ಬಲ್ಟಿ ಆಯ್ನಿ ಫುಲ್ಲು ರಶ್ ಬಸ್ ಫುಲ್ಲು ರಶ್ ಏನಾಮೇರ ಇಂಚ ಡ್ರೈವಿಂಗ್ ಮಲ್ತ ಒಂದುಲ್ಲೆ ಬೈಟ್ ಒಂಜಿ ಪೊಣ್ಣು ಶಾಲೆ ಬೋಪುನ ನೇಲ ಒಂದುಲ್ಲ ಏನಾಮೇರ ಇಂಚ ತುಯಿನಿ ಅಪ್ಪ ಬಂಗ ಆಪುಣದೆ ಬಲ ಕುಲ್ಲು ಸೀಟ್ ಬಿಡ್ದು ಕೊಡ್ತೀನಿ
ಪಲ್ಟಿ ನಿಜಾದೊಂದು ಬೇ ಇವ್ರು ಅಮ್ಮಿರು ತ್ಯಾಗಮಾಯಿ ತ್ಯಾಗ ಸಾವು ನಿನ್ನ ಯಾನ್ ಬಸ್ ಹಿಡ್ದು ಪಿದಯ ಬತ್ತಿಂಚ ತೂಪೆ ಬಸ್ ಎಂಚದೋಜುನ್ ಇಟ್ಟಿರಿ ಬಕ್ಕಿ ಜೈದ್ಲ ಕಾತನಿ ಕಾರ್ ಕುತ್ತಾದು ಆಂಡೆ ಬಸ್ ಪೋಂಡ ಪಾಡು ಇನ್ಸುರು ತಿಕ್ಕೊಂಡು ಬಂಡೆ ಇಂಚ ತೂಪೆ ಒಂಜಿ ಜಂತ ಬೊಬ್ಬೆ ಪ್ರಾಯದ ಜಂತ ಅದಂದು ಎನ್ನ ಕೆಬಿ ಕಟ್ಟಾತನು ಎನ್ನ ಕೆಬಿ ಕಟ್ಟಾತನು ದೇವರೇ ಸ ಯಾನ್ ಇಂಚ ತೂಪೆ ಆ ಜಂತ ಕೆಬಿ ರೋಡ್ ಎಟ್ಟಿ ತುಲ್ಲರಕ ತುಲ್ಲರೊಂದು ಅಂದ ಕೆಬಿ ನಡೇಗಿ ಮರ್ತದ ಕನ್ನತ್ ಕೊರಿಯೆ ಮುಂದಿನ ಕೆಬಿ ಪೋದುವಲ್ಲ ಫಿಕ್ಸ್ ಮಲ್ಪಲೆ ಬಂಡೆ ಕಾಜಂತ ಪೆದ ಮತ್ತ ಮುಂದೆ ಕೆಬಿ ಹತ್ತಂದು ಏನ್ ಬಂಡೆ ಒಂದು ಇರ್ನೇ ಕೆಬಿ ಪೋದವಲ್ಲ ಫಿಕ್ಸ್ ಮಲ್ಪಲೆ ಬಂಡೆ ಆ ಜನ ಬಂದ್ಬಿಡು ಒಂದೇನ ಕೆಬಿ ಹತ್ತಂದು ಹೆಂಗ್ ಕೇಂಡೆ ಒಂದು ಇರ್ನ ಕೆಬಿ ಹತ್ತಂದು ಇರ್ ಎಂಚ ಮನ್ಪರಿ ಕೇಂಡೆ ಆ ಜನ ಸಾವುದ ಉತ್ತರ ಇಂಜಿನ ಗೊತ್ತ ಆ ಜನ ಎನ್ನ ಕೆಬಿಟ್ಟು ಬೀಡಿ ಇತ್ತು ನಿಮಗೆ ಕೆಬಿ ಕಟ್ಟನ ಬೀಡಿ ತಾಲಿದ ದರ್ಪೊಟ್ಟ ಮರ ಪರಬಾಗು ಒಂದೇ ಬೆಟ್ಟ ಪರಬಾಬು ಉಣ್ಣಿ ಪರಬೆ ಖಾಲಿ ಕೂಡ ರೌಡಿ ಕೂಡ ಸ್ಟಾರ್ಟ್ ಓ ದೇವರೇ ಬೈತ ಬೈ ಶೇಖರ್ ಮಸ್ತ್ ಹಾಟ್ ಅತ್ತೆ ಅಂದದೆ ಇತ್ತೆ ಚಳಿ ಅತ್ತ ಇತ್ತೆ ಊರುಡು ಫುಲ್ ಹಾಟಿ ನನ್ನ ಏಪ್ರಿಲ್ ಮೇ ಇಟ್ಟು ಫುಲ್ಲು ಬಿಯರ್ ಹೌದಾ ಅಪ್ಪ ಹಾಟ್ ವಾಟ್ ಹೀಟ್ ಇತ್ತೆ ಚಳಿ ಇಟ್ಟು ಗೊತ್ತಾಗುದು ಬನ್ನಿ ಅಂಚತ್ ಶೇಖರ್ ಹಾಟ್ ನಂಚತ್ ವೆಚ್ಚ ಬೆಚ್ಚ ಮಡೆ ಮಂಡೆ ಚತ್ತಿ ಮಗ ಒಂದು ಮಿತದ ವೆಚ್ಚ ಮಿತ್ತದ ಬೆಚ್ಚ ಮಾತಾರೆ ಬರ್ಪುಣ್ ಮಾರೆ ಏನು ತರ್ಫಾಲ್ ಮಾಡ್ರ ಅಪ್ಪನ ತಿಡಿ ಬಾನ ಗೆಸಿ ಮಾಡ್ರ ಅಪ್ಪನ ಏ ಮಾರ್ಲೆಲ್ಲ ಬತ್ತಿರೊಂದು ಇದು ಎನ್ನನಿಗೆ ಏನು ಮಾಡ್ತಾ ನಿಖಲದ ಸಂಗತಿ ಏನ್ ಜನ ನೀವು ಯಾರು ಕ್ಲಾಸ್ ಮಲ್ತಂದಿಲ್ಲ ಕ್ಲಾಸ್ ಅಲ್ಲ ಹೋಯ್ತಾ ಕ್ಲಾಸ್ ಜುಂಬಾ ಹೋಯ್ತಾ ಜುಂಬೆ ಜುಂಬಾ ಹಾ ಜುಂಬಾ ಎಕ್ಸರ್ಸೈಸ್ ಮುಸುಂಡು ದೂನಗಾನೆ ಗೊತ್ತಾವ ಅಂತ ಬಾಡಿ ಮತ್ತೆ ಅಂಚೆನೆ ಉಂಡಾಯ್ತು ಜುಂಬಾ ಜುಂಬಾ ಮೊನ್ನ ಎಕ್ಸರ್ಸೈಸ್ ಮಲ್ತದ್ದು ಪುಡಿ ಹತ್ತ ಅಂದ ಎನ್ನಲ್ಲ ಉಂಡು ಏನ್ ಯಾಲ್ ಮಾಡು ಯಾನ್ ಎಡ್ಡೆ ಕಾಸು ಮಲ್ದೇವಲು ಅಂದ ಏನ್ ಯಾನು ಯಾನು ಕುಡಿಯಾ ಅಂಚತ್ ಯಾನ್ ಬಾರಿ ಮಲ್ಲ ಸಿಂಗರ್ ಓಲ್ ಅಮೆರಿಕಾ ಎಜ್ಜಾನ್ಪಯ ಇರಾಂಡ್ಲ್ಯಾಂಡ್ ಅಂತ ಮಾರೆ ಎಂಗ್ಲೇ ಮೈಕಲ್ ಜಾಕ್ಸನ್ போய் ಬಕ್ಕೆ ಯಾನಿ ಹಾ ഞാൻ പ്രോഗ്രാം പൂര അല്പൽ വയസ്സൊന്നു ಅಂದ എന്ന പ്രോഗ്രാം ഇത്ര മോൽ ಬರ್ಪಲೇತಿ ಅಂದ ಸಿಂಗ್ ಮಲ್ಬಾರೆ ಸಿಂಗ್ ಮಲ್ ಬರತ್ತಿ ಬಕ ಅವನು ಒಣಸಿಪ್ಪುಣದೆ ಆಯ್ಕ್ ಇಲ್ಲ ಡಾಟಿಲ್ ಮಲ್ಪಿ ಇಲ್ಲಾಡ ಮಲ್ಪುಜ ಇಜ್ಜಿ ಜಿ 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 ಅಂಚ ಒಂದು ಎನ್ನ ಒಂಜಿ ಮೂಜಿನಾಲ್ ಸೀಡಿ ಬೇಯ್ದನ್ ಅಂದ ಅವನ ಪ್ರಜ್ವಲ್ ನೈಟ್ ಒಂದು ನಾಲ್ಕು ಎಕ್ಸ್ಟ್ರಾ ಬತ್ತಿತ್ತು ನಾವು ಅವತ್ತಿ ಅವತ್ತಾ ಅವತ್ತು ಅವತ್ತು ಬಗ ಸಿಂಗಿಂಗ್ ನಾನು ಸಾವು ಕುಟ್ಟು ಬಂದ್ಪುಣ ಮಾರಿ ಅವೇನು ಬೊಬ್ಬೆ ಮಾಡ್ದು ಬಂದು ಸಿಂಗಿಂಗ್ ಮೆಲ್ಲ ಬರಂದಿಲ್ಲ ಸಿಂಗಿಂಗ್ ನಾನು ಅವೇನು ಓಪನ್ ಪನ್ ದಾಲ ಇರ್ ಕೇಂದಿ ಬರೇ ಪದ್ಯ ಪದ್ಯ ಕೇಂದೆ ನಾನು ಕೆಲವು ಕೇನೊಂದಿಪ್ಪೆ ಪದ್ಯ ಅದೇ ಒಂಜಿ ಪನ್ಪೆ ನಿನಗೆ ಅಂದಾಜಾವು ಹೆಂಗ್ ಬಂಡ ಇಂಗ್ಲಿಷ್ ಪದ್ಯ ಬಂಡ ಬಾರಿ ಇಷ್ಟ ಕೇನೊಂದಿಪ್ಪೆ ಎಂಚಿನ ಅನ್ಬಾರ ಹಾ ಹೌದಾಕೆ ನಾನು ದೇಗಿ ಹೆಂಗೆ ಅರ್ಥ ಜದ ಮುಂದೆ ಅರ್ಥ ಮುಂದಿಗೆ ಮುಂದಿಗೆ ರೆಡಿ ಗಿಟಾರ್ ಲೈನ್ ಅರ್ಧ ಪ್ರಾಬ್ಲಮ್ ಗಿಟಾರ್ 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 ಅಲ್ಲ ಲೈನ್ ಅರ್ಧ ಪ್ರಾಬ್ಲಮ್ ಇದೆ ಏನು ಒಂದು ಶ್ರುತಿ పోడా లేట్ ఉండా పోడా ಶ್ರುತಿ ತಿಕ್ Azana Allah Pilausu Once goes as a mara at the Azana Allah Pilausu Once goes as a mara at the Azabatu Sunaga sounds out Azabatu Sunaga sounds out Azana Barisata Enjan ಏನೇ ನಮ್ಮ ಮಂಗೆ ಅಲ್ವೇ ಮಾರಿ ಅವೇನು ಮುಲ್ತ ಅಂಗನವಾಡಿದ ಜೋಕುಲ್ ಬನ್ಪ ಆ ಪದ್ಯವು ಅಜ್ಜೆರ್ನ ಇಲ್ಲ ಪಿರವುಡು ಒಂಜಿ ಗುಜ್ಜೆದ ಮರ ಇತ್ತುಂಡು ಅಜ್ಜೇರ್ ಬತು ತೂನಗ ಚನಿಲ್ ಜೈದುಂಡು ಅಜ್ಜೆರ್ನ ಬೆಡಿ ಸರ್ತ ಮೂಜಿಗಾಸ್ತೆ ಅವೇ ಪದನು ಬಾಯಿಗೆ 300 ಬೀಡವಾಡ್ದು ಅಜ್ಜಂಡ ಎಲ್ಲ ಪಿರವುಡು ಒಂಜಿ ಗುಡ್ಡಾಟ ಮರ ಇತ್ತುಂಡು ಚನುಲು ಜಾಯ್ದುಂಟು ಅಜ್ಜಂಡ ಬೆಡಿ ಸರ್ತ ಹೌದಾ ಉಬ್ಬಿನಿ ಆ ಬೀಡ ಸಣ್ಣ ಉಬ್ಬಿನಿ ಎಲ್ಲ ಕಟ್ಟ ನಿನ್ನ ಗೊತ್ತಾಡ ಗೊತ್ತಾ ಸೈಪುಣ ದೂರ ದೂರ ಹೊಡಿ ಮಗ ಪಂಡು ಮರೆ ಅವು ಏನ ರಿಂಗ್ ಟೋನ್ ಅತ್ತಿ ರಿಂಗ್ಟೋನ ನಿನ್ನ ರಿಂಗ್ ಟೋನು ಫೋನ್ದ ಅವ ಯಾನ ಬೆಂಗಳೂರು ದಾಖಲು ಒಂಜಿ ಮಣ್ಣ ಪುಡ ಮಲ್ದಿತ್ತೆ ಮಾರೆ ಅಂಜವಲ್ಲ ಅಕುಲೆ ಬರ್ತದ ಹೊಡಿ ಮಗ ಬಂಡಿರು ನೆನ್ನೆ ಅತ್ತ ರಿಂಗ್ ಟೋನು ಸೇಫ್ಟಿಗೆ ಬಲ್ತೀನಿ ಸೇಫ್ಟಿ ಕರ್ಮ ಇರು ರೌಡಿ ಬನ್ ಪರ್ ಮಾರೆ ಅವು ಪಿಸ್ತೂಲ್ ದಾಯಿ ಸಾವು ದೀತಿನ ಇರ್ಮ ಓ ಪಿಸ್ತೂಲ್ ದಾಯಿ ದೀತಿನ ಓ ಉಂದಾ ಅಂದು
ಒಂದು ಒರಿಜಿನಲ್ ಹತ್ತಿಯ ಒಂದು ಎನ್ನ ಪಲಾಯನ ಮಗನ ಬರಣಿ ಹಾಲು ಹತ್ತಿನ ಪದಂಬೈದಿನಿ ಅಲ್ಲ ನೆಕ್ಕೊಂದು ಒತ್ತು ನಾಲಚ್ಚಿ ಬಕ್ಕಾಯ್ಕೆ ಮುಚ್ಚಿದೀಪಾರ ಮಾರೆ ಮುಚ್ಚಿದಿ ಗೊತ್ತಾರ ಬಲ್ಲೆ ತೈಕ್ ಬಕ್ಕ ಕಿಲಂಜಿ ರಾಪುಂಡು ಅನ್ಪಾರ ಕಿಲಂಜಿ ರಾಪರ್ ಎಂಜಿನ ಮಾರ ಕೇಕಂಬೇವು ಪಕ್ಕಡೆಂಜಿ ಪಂತಿನ ಆತೆ ಗೋಳಿ ಪರಂಜಿ ಗೋಳಿ ನೋಡ ಬಂದು ಮೋಲಂಜಿ ನಾಡುಟ್ಟು ಗೋಳಿ ಇತ್ತದೆ ಹಲೋ ಹಲೋ ಅಂದು ಏ ಬಂದು ಮಿತ್ತು ಬರ್ಬಾನ ಟೇಬಲ್ದ ಮಿತ್ತು ಬರ್ಬಾನ ಬೆಂಜಿನ ಎಲ್ಲ ಮಾರೆ ಮಂಡೆ ದರ್ಪೆತ್ತೆ ಗ್ಲಾಸ್ ದರ್ತಾಡ ತಲೆಗೆ ಆಂಡ ಅಂಚಾರು ಬರ್ಲಿತ್ತನು ಮಾರೆ ಹೆಜ್ಜೆ ಏನು ಬಗ ಅಂದ ನಿಕ್ಕುಲ್ ಜನ ರೆಡಿ ಮಲ್ಪ್ಲೆ ಅಂದ ಎಲ್ಲ ಜನ ರೆಡಿ ಮಲ್ಪ್ಲೆ ರೆಡಿ ಮಲ್ಪೆ 5 ಜನ ರೆಡಿ ಮಲ್ಪ್ಲೆ ಎಲ್ಲ ಒಂದು 5 ಜನ ರೆಡಿ ಮಲ್ಪೆ ಹೊಟ್ಟೆ ಆಡ ಮ್ಯಾಚ್ ಹತ್ತಿ ಬಗ ಸೀರಿಯಸ್ ಮ್ಯಾಟ್ರ್ ಯಾನ್ 5 ಜನ ಕಮ್ಮಿಡು ಹೊಟ್ಟೆ ಆಡ ಅಂದು ಈಚಿನ ಹಾಕುಲ 5 ಜನ ರೆಡಿ ಮಲ್ಪಾಡ ಏನು ಸ್ಕೀಮಾ ಈಗ ಮತ್ತಿ ಆವು ಸೀರಿಯಸ್ ಮ್ಯಾಟ್ರ್ ಪನ್ಪೇನ್ ಆವು ಅಲ್ಲ ಮೂಲ ರೆಡಿ ಮಲ್ಪೇನ್ ಒಂದು ಜನ ಉಂಡು ಮೂಲೆ ಆವು ಆವು ದಾದಿ ಅಣ್ಣ ಹಾಂ ಒಂದು ದಾದ ವಿಷಯ ಬೇಡ ಹಾಂ ಎನ್ನ ಒಂಜಿ ದೋಸ್ತಿಗೆ ಆಕ್ಸಿಡೆಂಟ್ ಆಯ್ತು ಶಾ ದೇವರೇ ಯಪ್ಪ ಎಂಚ ಅವು ಇತ್ತೆ ಪಾತಿರ್ನತಿ ಶಾ ಜಸ್ಟ್ ಇತ್ತೆ ಆಯ್ನ ಆತಿ ಬೆಚ್ಚ ಬೆಚ್ಚ ಆಯ್ನಿ ಎಂಜ ದೋಸೆನೆ ದೋಸೆ ಎತ್ತಿ ಇತ್ತೆ ಆಯ್ನಿ ಆಕ್ಸಿಡೆಂಟ್ ಹಾಂ ಹಾಂ ಅಂಚ ಆಗ ಒಂಜಿ ನೆತ್ತೆರ್ ಬೋಡ್ಗೆ ಹಾಂ ಅಂಚ ಯಾನ್ ಜನ ರೆಡಿ ಮಲ್ಪ ಬನ್ನಿ ಯಾನ್ ಜನ ರೆಡಿ ಮಲ್ಪೆ ಎಡ್ಡೆ ವಿಷಯ ಒಂದು ಇರ ಗ್ರೂಪ್ ಅವು ಏನ ನವೋದಯ ರಾಜ್ಯರ್ನ ವಾರಾಗಿರೋ ಘಟ್ಟದ ಮೀಟಿಂಗ್ ಹೆಂಗಲ್ಲ ಅವು ಗ್ರೂಪ್ಗೆ ನೆತ್ತು ನೆತ್ತೆರ್ದ ಗ್ರೂಪ್ ಹೋಗಿ ನೆತ್ತೆರ್ದ ಏರೆ ಗೊತ್ತು ಈಗಲೇ ನೆತ್ತೆರ್ದ ಎತ್ತದ ಮಾತ್ರ ಅಭ್ಯಾಸ ಕೊಡ್ದ ಅಭ್ಯಾಸ ಅದ ನೆತ್ತೆರ್ ಗೊರ್ಪಾರ ಮರ್ಲ ಮೇ ನೆತ್ತೆರ್ ಗೊರ್ರೆ ಅದೇ ನೆತ್ತೆರ್ ಗೊರಡಿ ಬಿಲ್ಕುಲ್ ನೆತ್ತೆರ್ ಗೊರ್ರೆ ಶೇ ದಾದಣ್ಣ ಇರ್ ದಾದ ಅನ್ಪಾರ ಇಂಜಿನ ಒಂಜಿ ಮನುಷ್ಯ ಅದು ಬುಟ್ಟಿ ಬೊಕ್ಕ 4 ಜನಕ್ಕೆ ಉಪಕಾರ ಅವಡಿ ಅಂದಿ ಇಂಜನ ಅಂತ ಏನಿದೆ ಬಿಡ್ದು ಬಿಡೋಡ ಅಂಚತ್ತು ಹಾ. ಒಂಜಿ ನಮ್ಮಡ್ದ ಆಯ್ನ ಹಾ. ಒಂಜಿ ಉಪಕಾರ ಮಲ್ಪೋಡು ಗೊತ್ತಾಂಡೆ ಅಂಚ ಅಂಚ ಇರ್ ಕಾಲಿ ಕಡುಪು ನತ್ತು ಕಾಲಿ ನೆತ್ತೆರ್ ದೆಪ್ಪು ನತ್ತು ನೆತ್ತೆರ್ ಕೊರಡು ಆತ. ಅವು ರೌಡಿಸಮ್ ಅತ್ತಿ ಹಾಂ ಮನುಷ್ಯತ್ವ ಬೋಡಿ ಎಪ್ಪಲ್ಲ ಮನುಷ್ಯತ್ವ ಇತ್ತಿನ ಮಾತ್ರ ಗೊತ್ತಾಂಡತಿ ಹಾಂ ಆವಂಬೆ ಆವಂಬೆ ಈ ಪನ್ಪುನೆಲ್ಲ ಸತ್ಯ ದೋಜುನ್ ಮಾರಿ ಈ ಪೆಟ್ಟು ಗಲಾಟೆ ರೌಡಿಸಮ್ ಅವು ಒಂದು ಬಂದು ಎಂಗ್ಲ ಜೀವನನೇ ಹಾಲಾಣ ಮಾರಿ ರೌಡಿಸಮ್ ಅಲ್ತೇನೆ ಒಂಚು ಸರಿ ಕಟ್ಟಡು ಜಾಲ್ಡು ಎಲ್ಲ ಅಂಚಿ ಪೋಪಿಲ ಕೊಂಡೆ ಅದೇ ಜಾಲ್ಡ್ ಪಿದೇ ಪೋಪಿಲ ಕಜ್ಜಿ ನಿರೇಲ್ ದುಂಡ ಬೋಡಿಗೆ ನೀರೇಲ್ ತುಂಡ ಬೋಡಿಗೆ ದರಿಟ್ ಒಂಜಿ ದರ ಬಂಡ ಬರ ಬಂಡಲ ಬೋಡಿಗೆ ಅದೇ ಏರವರಿ ಪಾಪದ ಇಂಚ ಟೈಟ್ ಆದ ಮಸೆ ಎಡಲ ಬೋಡಿಗೆ ಒಲ್ಲ ಬಾಡುವೆ ನಾನು ಅಡ್ಡೆ ಮುಟ್ಟ ಪರಿಸ್ಥಿತಿ ಒಂಜಿ ಇಲ್ಲದ ಅಕ್ಲೊಟ್ಟು ಒಂಜಿ ಪಿದೇ ಪೋಪಿಲ ಕಜ್ಜಿ ಅದೇ ಮಾತು ಪರಿಸ್ಥಿತಿ ಅದ್ಭುತ ಈ ಪನ್ಪುನ ತೋನಾಗ ಎಂಕ್ಲ ನೆತ್ತೆರು ಕೊರಡುಂದ ಅವನು ಖಂಡಿತ ರಕ್ತದಾನನೇ ಶ್ರೇಷ್ಠ ದಾನ ಪನ್ಪಿನ ಚಿತ್ತ ಪಾತೆರನ ಯಾನ ಖಂಡಿತವಾದ್ಲ ಓರಿಪಾವೆ ಅದೇ ಹಾ ಆವಡ್ ಬಕ್ಕೊಂಜಿ ಖುಷಿತ ವಿಚಾರ ಎಂಜ ಇನ್ನು ಹಿಡಿದು ಬೊಕ್ಕ ಪೆಟ್ಟು ಬಿಡಿಯ ಅವು ಮಸ್ತ್ ಖುಷಿಯಾನ್ ಪ್ರಾಮಿಸ್ ಪ್ರಾಮಿಸ್ ಪೆಟ್ಟು ಬಿಡಿಯ ಖುಷಿಯಾನ್ ಪೆಟ್ಟು ಬಿಡಿಯ ಪೆಟ್ಟು ಬಿಡಿಯ ಕಾಲು ಹಲೋ ಅಣ್ಣ ಟಿಕೆ ಮೂಜಿ ಕಾಸ್ತೆ ಕಟ್ಮಾಡಿ ಕಂಬಗ ಏನು ಬರ್ಬೇತ್ತೇನು ದೊಡ್ಡ ಪೊಲ್ತು ಮಾಡ್ದೇನೇನು ಅಣ್ಣ ಹಲೋ ಒಂದು ಮಿನಿಟ್ ಇತ್ತೆದ ಬನ್ನೀರ್ ಪೆಟ್ಟು ಬುಡಿ ಅಂದು ಅಂದು ಪಕ್ಕ ಪೋವಂದುಲ್ಲಾರ ಪೆಟ್ಟು ಬಿಡಿಯಾರಿಗೆ ನೀರು ಪಂಡತ್ತ ಅವು ಡೈಲಾಗ್ ಹಂಚದಿತ್ತೊಂದು ನೀರು ಪಡ್ಡದು ನೀರು ಎಸ್ ಪರ್ದ ಇಬೇಕಾ ಪರ್ದಾಯಕ ನನ್ನ ಪರಲ್ಲ ಇಜ್ಜಿನೆಟ್ಟು ಅವು ಒಂದು ಅಲ್ತದಿತ್ತನ ಎಂಚ ಒರೊಂತಗನ ಜಂಪ್ ಮಾಡಿರ್ತೀನಿ ಎಡೆಗೆ ಕೂಡ ಈತ ಪಚ್ಚನಾಡಿ ಶಂಕರ ನಮ್ಮ ಮಗೇನಂಬಿ ಪಚ್ಚನಾಡಿ ಶಂಕರ ನಮ್ಮ ಮಗೆ ಅಡೆ ಊಟ ಫಸ್ಟ್ ಅವು ಬೋಡು ಏನ ಡೈಲಾಗ್ ಏನುನ್ನದು ಬೈದ ಬೈ ಮೇರೆ ಏನ ಏಟ್ ಶೇಖರ್ ಇದು ಮುಲ್ತೆ ಪಡ ಯಾನ್ ದೆಪ್ಪಡ ಶೇಖರ್ ಜಾಲ ಹಿಂಗೆ ಮುಲ್ಪ ಮಸ್ತ್ ಹಾಟ್ ಆತೆ ಮುಲ್ತೆ ಹಾಂ ಮೊಲೆ ಜುಂಬ ಉಂಡು ಅವು ಈರೆ ಪಂಡ್ರ ಅವೇ ಈಡ್ದದ ನೀರು ಬನ್ಲೆ ಈಡ್ದದ ಅನ್ಪು ನೀದದ ಒಲ್ತದೆ ಧ್ಯಾನ ಮಲ್ಲ ಒಂದತಿ ಬೈದ ಬೈ ಮುಲ್ತು ಎನ್ನಡಕ್ಕೆ ನೋಡ್ತ ನಿಕ್ಲ ದಾಲ ಜಲ ವಸ್ತು ಪ್ರದರ್ಶನ ಇದು ಮಾರಣಿಯರು ವಸ್ತು ಪ್ರದರ್ಶನ ಮಾರಂದಿತ್ತೀರಿ ಮುಂದೆ ಪಲಾನ ಬಾಲ್ಯದ ಪೋತು ದಾಲ